ತಿರ್ದಾನೆ ಮೂಲು ಯಾನೊಂದು ಮಸಾಲ ಒಂದೊಂದು ಬಚ್ಚಿರ ದಿನಕ ಬಂದು ಬರ್ತೀನಿ ಮಾರ ಅಂದೆ ಅತಿ ಇಲ್ಲಡ್ರು ಜಾಲಿ ಜನ ಗೊತ್ತಿಜ್ಜಿಯ ಅತಿ ಕೆಲ್ಲ ಎಂಕೊಂಜಿ ಸೈನ್ ಬೋರ್ಡ್ ಇತ್ತುಂಡಿ ಅರ್ಜೆಂಟ್ ಒಯ್ಕ್ ಅವು ಮಾರ್ಕ್ಸ್ ಕಾಡಿ ಇಲ್ಲಡೆಂತೂ ಪಾಡು ಜರಿ ಪಾಡುವಾರ ಸೈನ್ ಅದು ಪಾಡ್ದೋಲಿ ಕೈ ನಡ್ಗುಂಡಿಯ ಅಲ್ಲ ಒಂಜಿ ಬೊಟ್ಟ ಬೂರ್ದುಂಡ ಆತು ಪಾಡ್ರೆನಾ ಪಾಡ್ರೆ ಏಕಲ್ಲ ಉಲ್ಲುಂಡತೆ ಬಾಟ್ಲಿ ಒಂದು ಸೀದಾ ಗೋದ ಪೆಣ್ಣಿಲೆಕ್ಕ ತೋಜೊಂದುಂಡಿ ಕೆಲ್ಲ ಇದು ಒಂದೇ ಪಾಡ್ಲಿ ಉಂದಿ ರಪ್ಪ ಪಾಡುದಂತೆ ಇಂಗೊಂದು ಸೈನ್ ಪಾಡ್ದು ರಪ್ಪ ರಪ್ಪ ಕೆಲ್ಲ ರಪ್ಪ ಇಚ್ಚಿರಪ್ಪಯ್ಯ ಚುರುಂತಿಯ ಆಡತೆ ರಪ್ಪ ರಪ್ಪ ಇತ್ತೆ ಪಾಡ್ಲಿ ಒಂಜಿ ನಮ್ಮೂನೆ ಉಂಡಿಯ ಅವು ಅಂಚನೆ ಗೋದ ಪೆಣ್ಣಿ ಇಂದು ಪಾಡ್ಲಿ ರಪ್ಪ ಕೆಲ್ಲ ಪಟ್ಲೆ ಪೆನ್ನು ಪಟ್ಲೆ ಮೂರು ಓಲಿಯಾ ನಾನು ಆತೆ ಕೆಲ್ಲ ಮಾನ ಕೆಲ್ಲ ಮಸ್ತ್ ಇಂಚಿನ ಒಂಜಿ ನಮ್ಮೂನೆ ಉಂಡು ಯಾರ ಬಚ್ಚಿರ್ತೀನಿ ಬುಡಿಯಾ ಬಿಡ್ಲೇರಿ ಬುಡಿಯಾ ಎಂಕ ಆಯ ಗುರ್ನಿಯಾ ರಾಯನ್ ಗುರ್ನಿಯಾ ಸಾಗರ್ ಪಿನಿ ಬಿಡ್ಲೇರು ಎಂಕ ಲೇಟ್ ಆಪುಂಡಿ ಬಾರೆ ಒಟ್ಟು ಬೋರೆ ಆಸ್ಪತ್ರೆ ಬಾರುಂಡಿ ಆಸ್ಪತ್ರೆ ದೈಗಿಯಾ ಇನಿ ಬರ್ಕೆಟ್ ಅಷ್ಟೇ ಒಂದು ಪರ್ಕೆ ಸ್ಯಾಂಪಲ್ ಅನ್ನ ಒಲ್ತು ಬರ ಬರ್ಪೇರೆ ಮಾರೆ ಸಾಯ್ತು ಬೋದಿನಾಗು